ನಮಸ್ಕಾರ ಮಾತಾ ಅಣ್ಣನಕ್ಲೆ ಆ ಬಿಲ್ಡಿಂಗ್ ಬಂಡ ಮಾತೆರೆಗ್ಲ ಒಂಜಿ ಲವರ್ ಇತ್ತಲಕ ನಿಜವಾದ ಪಂಡ ಸ್ಟೂಡೆಂಟ್ ಅಕ್ಲೆ ನಿಜವಾದ ಒಂಜಿ ಲವರ್ ಇತ್ತಲಕನೆ ಅಕ್ಲು ಮೀಟ್ ಮಲ್ಪಂದೆ ಕಾಲೇಜ್ ಪೋನ ಕಾವಡು ಬಣ್ಣ ಕಾವಡ ಮೀಟ್ ಮಲ್ಪಂದೆ ಅಕ್ಲು ಓಡೆಲ್ಲ ಪೋವಾಯರು ಕೊಡ್ಲಾಡ್ ಕಲ್ಪನ ಜೋಕ್ಲೆಗೆ ಮಾತೆರೆಗ್ಲ ಒಂಜೇ ಒಂಜಿ ಲವರ್ ಬೇತ ಉಳತ್ತು ಕೊಡ್ಲದ ಮಲ್ಲ ಮಾಲ್ ಅವೇ ಸಿಟಿ ಸೆಂಟರ್ ಮಾಲ್ ಬಾರಿ ಖುಷಿ ಆಪುಂಡು ಯಾನ್ಲ ದುಂಬು ಸ್ಟೂಡೆಂಟ್ ಆದುಪ್ಪುನ ITI ಮದ ಮಂತೊಂದುಪ್ಪುನ ಕೋರ್ಸ್ ಮಲ್ತೊಂದುಪ್ಪುನ ಯಾನ್ಲ ಅಡೆಗೆ ಪೋಂದಿತ್ತು ಮಧ್ಯಾಹ್ನ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಪೂರ ಅವಳೆ ಹೆಚ್ಚಿನ ಅಂಶ ಅವಳೆ ಎಂಕ್ಲೆ 2 ವರ್ಷ ಕೋರ್ಸುಡು ಒಂಜಿ ವರ್ಷ ಅರ್ಧ ವರ್ಷ ಎಂಕ್ಲೆ ಅವಳೆ ಮೂವಿ ತೂಪುನು ಎರೇರ್ನ ಓಸಿಗೆ ಪೋದು ಮೂವಿ ತೂಪುನು ಜಾಲಿ ಆಪುಂಡು ಸಿಟಿ ಸೆಂಟರ್ ಪಂಡ ಮಾತೆರೆಗ್ಲ ಜಾಲಿ ಕುಡ್ಲಾಡ್ ಕಲ್ಪನ ಜೋಕ್ಲೆಗ್ ಜಾಸ್ತಿ ಅದು ಸ್ಟೂಡೆಂಟ್ ನಕ್ಲೆಗೆ ಏನು ಪಂಡ ಸಿಟಿ ಸೆಂಟರ್ ಅಂತ ಪಂಡ ನಂಚಿತ್ತನ ಖುಷಿ ಬೇತ ಓಳೆಜ್ಜಿ ಸ್ಟಾರ್ಟಿಂಗ್ ಆಗಲಿ ಜೋಕ್ಲು ಸಾಲಾಗಿ ಸೇರನ ಫಸ್ಟ್ ಅವಳವರ ಪೋದು ಬಕ್ಕ ಪೋಪುನಿ ಕ್ಲಾಸಿಗೆ ಎಂಕ್ಲು ಮಧ್ಯಾಹ್ನ ಬನ್ನಾಗ ಒನ್ನ ಸಾದ ಸೀದಾ ಅಡೆಗೆ ಬರ್ಪುನು ಬತ್ತದ ಅವಳೊಂಜಿ ಮೋನೆ ದೆಕ್ಕದು ಒಂಜಿ ಜೋಲಿಡ ಒಂಜಿ ಮೋನೆ ದೆಕ್ಕದು ಏಸಿಡ್ ಕ್ಲೀನ್ ಮಂತ್ ಬತ್ತನಡ ಭಾರಿ ಖುಷಿ ಐತಾದ ಖುಷಿ ಬೇತ ಓಳೆಜ್ಜಿ ಅಂಚೆ ನಡೋದು ಎಂಕ್ಲ ಅವೇತನ ಮಾಜಿ ಲವರ್ನಾಗ ಇತ್ತೆ ಪೋಂದೆ ಈ ಲಾಕ್ಡೌಂಡು ಏರ್ಲ ಸಿಟಿ ಸೆಂಟರ್ ಪೋನ್ ಭಾರಿ ಕಮ್ಮಿ ಆದು ಎಂಕ್ಲೇನು CC ಇಂತೆ ಪಣೊಂದಿತ್ತ ನಮ್ಮನೆ ಎಲ್ಲ ಹೋಯ್ ಜಗಿ ಕೇನು ಸೀದಾ ಎಲ್ಲ ಹೋಯ್ ಎಲ್ಲ ಮೂವಿ ಓನ್ಲಿ ಮೂವಿ ಇಂಚಿನ ಓಸಿ ಏರಿಯಾನ ಒರಿಯ ಕಾಣಪ್ಪ 100 ರೂಪಾಯಿ ಮಾತೆಲ್ಲ ಬೋತುಪುನು ಇಂಗ್ಲೀಷ್ ಬರಡು ಕನ್ನಡ ಬರಡು ಹಿಂದಿ ಬರಡು ಓವು ಬರಡು ತುಳು ಬರಡು ಎಂಜಿ ಭಾಷೆ ಅಂದಿಜ್ಜಿ ಒರಿಯಾಗಿ ಒಂಜಿ ಇಂಟ್ರೆಸ್ಟ್ ಇತ್ತನ ಆಯ್ತ ಭಾಷೆದ ಮತ್ತು ಮಾತೆಲ್ಲ ಹೋಗ್ನು ಓಸಿ ಆಯನ ಕಷ್ಟ ಪೂರ ಹೋಗು ಅವಳು ಜಾಲಿ ಮಾಡ್ತು ಲಾಸ್ಟ್ ಅವಳೇ ಕೆಲಸ ಎಲ್ಲ ಇತ್ತು ಯಾನು ಅವಳು ಕೆಲಸ ಆಡ್ಲಿತ್ತು ಸಿಟಿ ಸೆಂಟರ್ ಪಂಡ ಸ್ಟೂಡೆಂಟ್ ಹಾಕ್ಲಿ ಎಕ್ಸ್ಪೆಲ್ ಏನು ಪಂಡ ಸ್ಟೂಡೆಂಟ್ ಹಾಕ್ಲಿ ಭಾರಿ ಲೈಕ್ದ ಒಂಜಿ ಪ್ಲೇಸ್ ಪಂಡ ಕುಡ್ಲಾಡು ಕಾಲೇಜ್ ಹಿಡ್ದಲ ಲೈಕ್ದ ಪ್ಲೇಸ್ ಅವು ಪಂಡ ಒಂಜಿ ಲವರ್ ಇತ್ತಲ್ಲ ಕಡೆಗೆ ಆಗಲಿ ಕನ್ಫರ್ಮ್ ಆಗಿ ಮೀಟ್ ಆಪಿರಿ ಸಿಟಿ ಸೆಂಟರ್ಗೆ CC ಒಂಜಿ ಪೋಂದೆಜ್ಜಿ ಸ್ಪಾರ್ ಕಾವಡು ಡಿಜಿಟಲ್ ಕಾವಡು ಅವಳು ಓಡ್ಲ ಪೋದು ತಿರ್ಗುದು ಆರಾಮ ಸೋದು ಒಂದು ತೋಲ ಮಾರೆ ಬಸತ್ತ ಮೊಬೈಲ್ ಒಯ್ದಲ್ಲ ತೂಕೊಂಡು ಹೋಗ್ಬೋದು ಆತೆ ಬಕ್ಕದಲ್ಲ ಹೆಚ್ಚು ಅವಂಜಿ ಅವಳು ಸೋಕಡ ಮಾನೆ ದೆಕ್ಕದು ಏಸಿಡ್ ಒಂಚೂರು ಒಂಚೆ ಕೊಡುದು ಓಂಗುದು ಹೋಗ್ಬೋದು ಅವಂಜಿ ಐತಾದ ಮಜಾ ಬೇತ ಅವಳು ಇಜ್ಜಾಣ ಈತ್ನಾಟ ನಂಚನೆ ಒಂದು ಸ್ಟೂಡೆಂಟ್ ಹಾಕ್ಲಿಗೆ ಮಾತ್ರ ಮಲ್ಲಕ್ಲಿಗೆ ಗೊತ್ತಿಜ್ಜಿ ಮಲ್ಲಕ್ಲನ ಲೈಫ್ ಡಿಂಚಿನ ಗೊತ್ತಿಜ್ಜಿ ಸ್ಟೂಡೆಂಟ್ ಹಾಕ್ಲ ಅದು ಉಪ್ಪನಾಗ ಎಂಗಳು ಇಂಟರ್ವ್ಯೂ ಒಂದು ಪುತ್ತ ಒಂಜಿ 2 ವರ್ಷ 3 ವರ್ಷ ಇಂಟರ್ವ್ಯೂ ಪೋನಾಗಲ್ಲ ಇಂಟರ್ವ್ಯೂ ಆಪುನಾಡೆ ಹೋಗು ಇಂಟರ್ವ್ಯೂ ದುಂಬಡೆ ಹೋಯಿನಾಂಡ ಬೊಕ್ಕ ಇಂಟರ್ವ್ಯೂ ಹೋಯಿನಾಂಡ ಖಂಡಿತ ಅದು ನಮಗೆ ಜಾಬ್ ಸಿಕ್ಕೊಂಡೆ ಅವು ಕನ್ಫರ್ಮ್ CC ಪಂಡ ನಿಜವಾದ್ಲೊಂಜಿ ಜಾಲಿದ ವಿಷಯ ಜಾಲಿ ಮಲ್ಪೇರ್ನೆ ಕೆಲವರು ಅಡೆ ಹೋಗ್ತಾರೆ ಲವರ್ನ ಕ್ಲಾದು ಎಂಚಿನ ಕ್ಲಾದು ಕೆಲವರು ಓಂಗಿರ ಬೋದುಪ್ಪೇರು ಕೆಲವರು ಲವ್ ಮಂತದ್ದು ತೋಜ್ಬೇರೆ ಬೋದುಪ್ಪೇರು ಪಂಡ್ರ ಅಂಚಿನ ಮದ ವಿಷಯ ತಿನೇರೇರ್ಲ ಹೋಗ್ಪಿಜೇರು ತಿನೇರ ಅಂಚು ಭಾರಿ ಕಮ್ಮಿ ಹೋಗಿ ಪಂಡ ಅವಳು ಕಾಸ್ಟ್ಲಿ ಅದು ಅಂಚೆ ನಡೆದಾಗ ಒಟ್ಟಾರೆ ಒಂಜಿ ಸಿಟಿ ಸೆಂಟರ್ ಒಂಜಿ ಫುಲ್ಲು ಜನ ರಶ್ ಜನ ಎಂಚಿ ಸಂದರ್ಭ ಬರಡು ಮೊನ್ನೆ ಲಾಕ್ಡೌನ್ ವರ ಬುಡಿಯರಿಗೆ ಅಪಗಳ ಅಂಚೆ ನಿತ್ತನಿಗೆ ಕೆಲವರು ಎನ್ನ ಫ್ರೆಂಡ್ನಾಗಿ ಹೋದು ಬಿತ್ತೇರು ಕೊನೊಂದಿತ್ತೇರು ಗೊತ್ತಿಜ್ಜಿ ಎಂಚಲ ಅವಡು ಸಿಟಿ ಸೆಂಟರ್ ಒಂಜಿ ಖಾಲಿ ಓಂಗುನಂಚಿನ ಸ್ಥಳ ಹತ್ತವು ಅದು ಒಂಜಿ ಬ್ಯೂಟಿ ಹತ್ತವು ಐಟ್ ಒಂಜಿ ಅಪರ್ಚುನಿಟಿ ಎಲ್ಲ ಉಂಡು ದಯಪಂಡ ಐಟ್ ಕೆಲವೊಂಜಿ ವೇಕೆನ್ಸಿಲು ತಿಕ್ಕೊಂಡು ಕೆಲಸದ ತಿಕ್ಕೊಂಡು ಜಾಬ್ ತಿಕ್ಕೊಂಡು ಉದ್ಯೋಗ ತಿಕ್ಕೊಂಡು ಪಂಡ ಅವಳು ಕುಂಟದ ಅಂಗಡಿ ಉಂಡು ಕೆಲವು ಕಂಪೆನಿಗಳುಲ್ಲ ಆ ಕಂಪೆನಿಗಳ ಮಾತ್ರ ನಮಕ್ ಬೇಲೆ ತಿಕ್ಕೊಂಡು ಯಾನೇ ಇತ್ತು ಕುಡ್ಲಾಡಿ ಇಂಟರ್ವ್ಯೂ ಕೆಲವು ಕುಡ್ಲಾಡಿ ಹಿಂಗೆ ಮಸ್ತ್ ಕೆಲಸ ತಿಕ್ಕಿದ್ದು ಬಂಡ ಸಿಟಿ ಸೆಂಟರ್ ಆಯ್ತು ಮಸ್ತ್ ಕೆಲಸ ಏನಿತ್ತು ಅಂಚೆ ನಡೆದ ಅದು ಖಂಡಿತವಾದ್ಲು ಏರಿಯಾಗಳ SLC ಮಲ್ತಾನೆ ಅವಳು ಬೇಲೆ ತಿಕ್ಕೊಂಡು ಕಮ್ಮಿ ಸ್ಯಾಲ್ರಿ ಮಾತ್ರ ಕಮ್ಮಿ ಟೈಮಿಂಗ್ ಲಾಭ 10 ಗಂಟೆ ಮತ್ತು ಟೈಮ್ ನೈಟ್ 10 ಗಂಟೆ ಮತ್ತು ಇಂಚ ನಡೆದ ಅದು ಪಕ್ಕ ಒಂಜಿ ಅಪರ್ಚುನಿಟಿ ಪಂಡ ಸಿಟಿ ಸೆಂಟರ್ ಖಾಲಿಯ ಒಂಜಿ ನಮಗೊಂಜಿ ಲವರ್ಲಕ ಮೀಟ್ ಆಪನ ಅಂಚಿನ ಪ್ಲೇಸ್ ಹತ್ತವು ಅವು ಉದ್ಯೋಗ ತಿಕ್ಕೊಂಡು ಐಟು ಕಾಸಲ ಮಲ್ಪೊಲಿ ಆರಾಮ್ಸೆಲ್ಲ ಉಂಡು ಜಾಲಿಲ ಉಂಡು ಮಾತುಂಡು ಐಟು ಇತ್ತೆ ಲಾಕ್ಡೌನ್ ಹುಡುಕ 2 ಇಯರ್ ನೆಚ್ಚಿ ನಾನು 9 ತಿಂಗಳಂಡು ನಾನು ಲಾಕ್ಡೌನ್ ಸುರಾಯಿ ಬಕ್ಕಲ ಕೊಡಲ್ಲ ಜಾಬು ಫೋನಾಗ ಪೋದು ಬಣ್ಣಾಗ ಅದರೊಂಜಿ ಆಫರ್ ಮಾತ ಬತ್ತನಲ್ಲ ಅಡೆ ಪೋದೆಪ್ಪು ನಂಚಿನ ಎಂಕಲೊಂಜಿ ಖುಷಿ ಬಂಡ ಒಂಜಿ ಖುಷಿಯೇ ಬೇತೆ ಅಲ್ಪ ಫ್ರೆಂಡ್ನಕ್ಲು ಉಳ್ಳೇರು ಮಾತ ದೋಸ್ತಿನಕ್ಲು ಮತ್ತಲ್ಲ ಅವ್ರು ಬೇಲೆ ಉಳ್ಳೇರು ಅಂಚೆ ಹಿಡ್ದದು ಆ ಪ್ಲೇಸ್ ದುಂಬು ಕೆಲಸ ಉತ್ಪನ್ನ ಟೈಮ್ ಉಡ್ಲ ಎಂಕಲು ಸ್ಟೂಡೆಂಟ್ ಆದ ಉಪ್ಪನಾಗನೆ ಪೋಯರ್ ಸುರಾಯಿ ನಡೆದು ಬೊಕ್ಕ ನಾನು ಸ್ಟೂಡೆಂಟ್ ಮುಲ್ಪ ಸೆಂಟ್ರಲ್ ವರ್ಷ ಕಲ್ಪೊಂದು ಉಪ್ಪನಾಗ ಅಡೆ ಸೇರು ಐಡ್ದು ಬೊಕ್ಕ ಕುಡ್ಲ ಹೆಂಗೆ ಗೊತ್ತಾಯಿ ಐಡ್ದು ಬೊಕ್ಕ ಏನು ಪೋಯರ್ ಸುರಾಯಿನೆ ಲಾಸ್ಟ್ ಮುಟ್ಟಲ್ಲ ಮರಣಿ ಮುಟ್ಟಲ್ಲ ಪೋಂದಿತ್ತು ಒಂದು ಅವಳು ಹೆಂಗೆ ಜಾಬ್ ಕೆಲಸ ಮಾಡಿತ್ತೇನೆ ಅಂಚೆ ನಡೆದು ಪೋಂದಿತ್ತು ಒಟ್ಟಾರೆ ಬಂದು ಸ್ಟೂಡೆಂಟ್ ನಕ್ಲಿಗೆ ಒಂಜಿ ಸ್ವರ್ಗ ಐತಿಲ್ಲ ಲವರ್ ನಕ್ಲಿಗೆ ಕೊಣದು ಇಂಚದ ತೂಪ ಒಂದು ಮಾದೇರಿಗೆ ಅಂಚ ಎಂಚ ಒಂಜಿ ಪರ್ಚೇಸ್ ಮಾಡ್ಕೊಂಡು ಆಫರ್ ಮಾತಲ್ಲ ಒಪ್ಕೊಂಡು ಸ್ಟೇಟ್ ಬ್ಯಾಂಕ್ ಹಿಡ್ದಲ್ಲ ಒಟ್ರಾಸಿ ಆತೆಡ್ಡೆ ಪ್ಲೇಸನ್ ಮಾನೆ ದೆಕ್ಕೆರೆ ಪೋಪು ನಂಚ ಅಂತೀರು ಒಟ್ರಾಸಿ ಉಪ್ಪಡು ಎಂಚಾನ ನಿಕ್ಲೆ ಮಾತೆರೆಗಳು ಗೊತ್ತುಂಡು ಸಿಟಿ ಸೆಂಟರ್ ಬಂಡ ದಾದ CC ಬಂಡ ದಾದ ಗೊತ್ತುಂಡು ಫಾರ್ಮಲ್ ಹಿಡ್ದಲ್ಲ ಮಲ್ಲ ಫಾರ್ಮಲ್ ಹಿಡ್ದು ಬಕ್ಕ ಆಯನೆ ಮಿತ್ತು ಪೋಯ್ಜವು ತಿರ್ತು ಬರೋದು CC ಮಿತ್ತೆ ಉಂಡವು ತಿರ್ತು ಬೈಜಿ ಆಯ್ತಾ ಬೇಲೆ ಐಟು ಉಂಟು ನಿಕ್ಲೆಗೆ ಎಂಚಾಂಡು CC ಗ್ಯಾಪಲ್ಲ ಕೊಡ್ಲ ಓಪನ್ CC ನಿಕ್ಲೆ ಎಂಚ CC ದನಿಕ್ಲು ಮಾಜಿ ಲವರ್ ಬೆನ್ನೆ ಆದಿತ್ತನಂಡ ತಿರ್ತು ಕಮೆಂಟ್ ಮಾಡ್ಲೆ ನಿಕ್ಲೆಗೆ ಗೊತ್ತಿತ್ತು ರೈತ ಬಗ್ಗೆ ಪಂಡ್ಲೆ
ಕಮೆಂಟ್ ಮಾಡ್ಲಿ, ಎಂಚಾಂಡಿ ಲೈಕ್ ಅಂಡ ಈ ವಿಡಿಯೋ ಶೇರ್ ಮಾಡ್ಲಿ, ಅಂಚನೆ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅನ್ನೋದಕ್ಕೇನು ಅಂಚಾಂಡ ಈ ವಿಡಿಯೋ ಅಂತಗ. ಜೈ ತುಳುನಾಡು.